ನಮಸ್ಕಾರ. ಯಾನ್ ಸುಶಾಂತ್ ಪಂದ್ ಪಾತೆರ್ನು. ಪಲ್ಲೆ ಶಶಾಂಕೆರೆ. ದಾದ ಪಂಡ ಸರ್, ಇತ್ತೆ ಈ ಗಲ್ಲಿ ಗಲ್ಲಿಡ್ ಮಂತ್ರ ದೇವತೆನ್ ಕೊರಗಜ್ಜನ್ ನಂಬುದು ಬಿಸ್ನೆಸ್ ರೀತಿ ಮಂತೊಂದುಲ್ಲೆರ್ ಅದೇ. ಅಕ್ಲೆಗೊಂಜಿ ದೈವದ ಕಟ್ಟುದಾದ ಈರೆ ಪನ್ಪರ್. ಇತ್ತೆ ಎಕಡ್ದಿಂಚಲ ಪನ್ಪನ ಇಡ್ಲ ಅಕ್ಲೆ ಧರ್ಮದ ದರ್ಶನ ಅಕ್ಲಿಂದೆ ಪನ್ನ. ಓ ಅಕ್ಲೆಗ್ ಧರ್ಮ ದರ್ಶನ ಅಕ್ಲಿಂದ ಪನ್ಪನ ಇಡ್ಲ ಧರ್ಮಗು ಲೂಟುನ ದರ್ಶನ ಅಕ್ಲಿಂದ ಪನ್ನ. ಅತ್ತೆ ಈರು ಪಣಪುನ ಈರ್ನ ಬೇನೆದ ಸಮಾಜದ ಕಳಕಳಿ ಸರಿಯೇ. ಓವುಲ ದಾದ ಗೊತ್ತುಂಡೆ ಅನ್ನರೆ, ನಮ್ಮ ಪಂಡದು ಬೂಟು ನೆರ್ದು ಅಕುಲಕುಲ ಆತ್ಮಾವಲೋಕನ ಮಲ್ಪೋಡು. ಏರು ಅಕುಲು ಧರ್ಮಗು ದರ್ಶಿ ಆಪುನಕುಲ್ಲ, ಆ ಧರ್ಮದ ದರ್ಶಿನ ಒತ್ತೊಂದು ಪೋಪುನಕುಲ್ಲ, ಅಕುಲ ಆಲೋಚನೆ ಮಲ್ಪೋಡು. ಮೇರ್ ಬನ್ಲಕನೆ ಕಡೆ ಉಮೇಶ್ ರೈಕುಲು ಬಂಡಿನಲ್ಕನೆ ಅಕಲ್ನ ಇಲ್ಲದ ಕುಟುಂಬದ ದೈವಗ ಅಡ್ಡ ಬೂರ್ರೆ ಪೋಪುನಾಥ ಶ್ರದ್ಧೆಜ್ಜಿ ಅತೆ ಈರ್ ಈರ್ನ ಕಾಳಜಿ ಸರಿ ಉಂಡು. ನಮ್ಮನ ದೈವ ದೇವರೇ ನಮ್ಮನ ಅಕುಲ್ ಸರ್, ಅವು ಅಕುಲ್ ಮನ್ಪುನ ಬಿಸ್ನೆಸ್ ತೋನಾಗ ದೈವ ದೇವರನ್ನ ನಮ್ಮನೊಂಜಿ ಅಕುಲ್ ಪಂಡಂಜಿ ಗೊತ್ತೇನೆ ಮಾರ್ಕೆಟಿಂಗ್ ಮಲ್ಪುವೆ ರೈಟ್. ಅತೆ ಈರ್ ದಾದ ಕೆಲಸ ಮಲ್ತೊಂದುಲ್ಲಾರು? ಓ ಪಂಚಾಯತಿ ಡಾಟಾ ಎಂಟ್ರಿ ಅದು ವರ್ಕ್ ಮಲ್ತ. ಬಾರಿ ಎಡ್ಡೆ ದಾದ ಗೊತ್ತುಂಡೆ ಈರೊಂಜಿ ಯೋಚನೆ ಸಾಹಿತಿ ಸರ್. ಓ ಸಾಹಿತ್ಯ ಬಾರಿ ಎಡ್ಡೆ ಬರೆ ಬರವು ಬರೆಯೋಡಿರು ತುಳುತ ಅಂತ ಹೆಚ್ಚಿಗೆ ಬರೆಯೋಡು. ಬೊಕ್ಕ ಈರ್ನ ಈ ಯೋಚನೆ ಉಂಡತಿ ಉಂದೇನು ಈರ್ನ ಪೆನ್ನನೇ ಆಯುಧ ಅದು ಮಲ್ತದೆ. ಈರ್ ಜನಕಲಿಗೆ ಎತ್ತವನ ಕೆಲಸ ಮಲ್ಪೋಡು ಬೊಕ್ಕ. ಖಂಡಿತ ಸರ್, ಖಂಡಿತ. ನೆತ್ತ ಬಗ್ಗೆ ಸುರೂಕು ಈರ್ ಆತ್ಮ ಜಾಗೃತಿ ಮಲ್ತೋನು. ಖಂಡಿತ ಖಂಡಿತ ತೆರಿಯೋನು ಐಡು ಬೊಕ್ಕ ಈರ್ನ ಮೆಗ್ಗಿ ಫಲ ಎಲ್ಲಿಗೆ ಅಪ್ಪೆಮ್ಮಗೆ ಕುಟುಂಬ ಸಂಸಾರದ ಜಾಗೃತಿ ಮಲ್ಪೋಡು. ಸರ್ ನೆತ್ತ ಬಗ್ಗೆ ಎಂಕೆಲ್ಲ ಆಲ್ಮೋಸ್ಟ್ ಕೆಲವು ಕಡೆ ಜಾಗೃತಿದ ವಿಷಯ ಪನೊಂದಿಲ್ಲ, ಬಟ್ ಐನ್ ದೆತೊನೆರ ರೆಡಿ ಪೂಜೆರು ಅಪ್ಪಗ ಒಂಥರ ಕೆಲವು ಸರಳವಾದಿಪ್ಪುನು ಅಣ್ಣ ಶಶಾಂಕೆರೆ. ನಮ್ಮ ದೈವಳು ಕಾಪುನ ದೈವಳು ಅಕುಲು ನೋಪುನ ದೈವಳು ಅತ್ ಅತೆ ಪಂಡನೆ ನಮನ ನಂಬಿಕೆ ಅತೆ ಅಂಚ. ಆವಡು ಈರು ಪನ್ನ ಸರಿ ಉಂಡು. ನನ್ನ ಏರು ಇತನ್ ತುಳುರಂಜಿಗೆ ಆದೆಂಡು ಉಪ್ಪು ತಿಂದಿನ ನೀರು ಬರೋಡೆ ಬರೋಡೆ ಅವು ಒಂಜತ್ತೊಂಜಿ ದಿನ ಉಪ್ಪು ತಿಂದಿನ ನೀರು ಬರ್ಪೆ ಆಂಡ ಆಯನ ಉಪ್ಪು ತಿನ್ಪುನಂತೆ ಸಮಾಜ ಉಪ್ಪು ತಿನ್ಪವೆತ್ತ ಆಯನ ನೀರು ಬರ್ಪೆ ಬಂಗ ಅಭಿನವಲ್ ಅಜ್ಞಾನ ದಾದ ಗೊತ್ತುಂಡು. ಸೊಲ್ಮೇಲು ಶಶಾಂಕರಿಗೆ ಸೊಲ್ಮೇಲು ನಮಸ್ಕಾರ. ಏರು ಬಾತಿರಂದಲ್ಲ. ನಮಸ್ತೆ, ಸೂರ್ಯಪ್ರಸಾದ್ ಬಂಟ್ವಾಳ. ಒಂಜಿ ಪೊರ್ಲದ ಒಂಜಿ ಕಾರ್ಣಿಕದ ಜಾಗೆಡ್ ದುಂಬು ನಮ್ಮ ಆಟಿಡ್ ಅಗೆಲ್ ಬಲಸುನ ಕಾರ್ಯಕ್ರಮ ಇಜ್ಜಾಂಡ್. ಬಟ್ ಇತ್ತೀಚೆಗೆ ಐತ ಒಂಜಿ ಪ್ರಸ್ತಾಪ ಅವನುಂಡು, ಅವು ನಿಜವಾದವು ಸರಿಯಾ ಪಂಡ ದೈವನು ಮೆಚ್ಚುವನ ಬಕ್ಕೊಂಜಿ ಅತ್ ನಮ್ಮ ಭಕ್ತಿಯನ ದೌರ್ಬಲ್ಯನ ಅಕಲು ವ್ಯವಹಾರ ಕವ ದೃಷ್ಟಿ ತೂಪೇರ ಒಂದು ಒಂಜಿ ಕ್ವಶನ್. ಇನ್ನು ನನೊಂಜಿ ಆಟಿಡ ಅಗೆಲ್ ಒಂಜಿ ಪ್ರಶ್ನೆ, ಆಟಿಡ ಅಗೆಲ್ ತೈತಿನಕಲೆಗ ಅತ್ತ ದೈವಗ ಅತ್ತತ್ತು ಒಂಜಿ ಕಾರ್ಣಿಕದ ಜಾಗ ಇಡಿ ಕ್ಷೇತ್ರ ಕಾರ್ಣಿಕದ ಕ್ಷೇತ್ರ ದೈವೊಳಗೆ ದೈವೊಳಗೆ ಒಂದುಂಡು ಐತ ಬಗ್ಗೆ ನಿಕಲ್ಲ ಒಂಜಿ ಒಂದು ಅಭಿಪ್ರಾಯ. ನನೊಂಜಿ ಅವೇ ದೈವೊಳಗ ಅತ್ತಂಡ ಹಿರಿಯ ಹಾಕ್ಲೆಗ ಅವು ಅಗೆಲ್ ದೈವಳಿಗೆ ದೈವಳಿಗೆ ಗೊತ್ತಿತ್ತು ನೀರು ಎಕಡೆ ಒಂಜಿ ಪ್ರಸ್ತಾಪ ಮಂತರ ಆ ವಿಷಯ ಅನ್ನದೆ ಐದ ಬಗ್ಗೆ. ನನೊಂಜಿ ನನೊಂಜಿ ನಮ್ಮ ಕುಟುಂಬಡು ಒಂಜಿ ಕವರ್ ಉಪ್ಪುಂಡು, ಅವಿಟ್ ನಾಲೈನ ಆಜಿ ಏಳು ಕವರ್ ಇಂಚ ಬರ್ಪುಂಡು. ಬನ್ನಾಗಿತ್ತೆ ಆಮೆ ಸೂತಕ ಬಂದಾಗ ಇತ್ತೆ ಮಸ್ತ್ ಜನ ಉಪ್ಪು ಇರತ್ತೆ, ಅವು ಅಪ್ಪಗ ರೊಟೇಷನ್ ಆವಂದೇ ಉಪ್ಪುಂಡು. ಆಮೆ ಸೂತಕ ಬಂದಾಗ ಇತ್ತೆ ಎಂಚ ನೇನು ನಮ್ಮ ಆಮೆ ಸೂತಕ ಪತ್ತನೋಲಿ ಬಣ್ಣ ಮಸ್ತ್ ಒಂಜಿ ಕುಟುಂಬ ಮಸ್ತ್ ಕವರ್ಲು ಬರ್ಪ ಅಪ್ಪಗ ಬಣ್ಣ ಸೇರುಂಡು ಗೊತ್ತಾನೆ, ಒಂಜಿ ಒಂಜಿ ಕವರ್ಲು ಸೇರುಂಡು. ಸೇರ್ನಾಗ ಅವಳು ಅಮ್ಮ ಸುತ್ತಕ ಕುಟುಂಬ ಉಂಡು ಬಂದ ಅಪ್ಪಗ ಪತ್ತೊಂದೇ ಪೋಣುಂದ ಅಲ್ಪ ಮನ್ಪುನ ಕ್ಲಿಯರ್ ಪನ್ಪುನ ಒಂಜೊಂದು ಜಿಜ್ಞಾಸೆ. ದಾದೆ ಪುದರಿನ ಸೂರ್ಯಪ್ರಸಾದ್ ಬಂಟ್ವಾಳ. ಎಡ್ಡೆ ಪ್ರಶ್ನೆ ಕೇಂಡರೀರು ಉಮೇಶ್ ಅಣ್ಣೆ ದಾದ ಕೇಂಡ ಮೇರ್ನ ಸುರುತ ಪ್ರಶ್ನೆಗೆ ಕಡ್ಡ ಉತ್ತರ ಕೊಡ್ತ ಅಂದ ಅಂದು ಅವು ತಪ್ಪೆ ತಪ್ಪೆ. ಆಟಿಡ್ ದೈವಳಿಗೆ ಮಲ್ಪುನವೇ ತಪ್ಪು ತಪ್ಪು, ಅವು ಬಿಸಿನೆಸ್ ಐತ ಬಗ್ಗೆ ರೆಡ್ಡು ಪಾತೆರಜ್ಜಿ ಐನು ಮಲ್ಪುನ ಬಿಸಿನೆಸ್ ವ್ಯವಹಾರನೇ. ಆಟಿಡ್ ಅಗಿಲ ಬಲಸುನ ಇತ್ತಂಡ ಪೂರ್ವಡು ಕೆಲವೆಲ್ಲ ಮಲ್ತದ್ದು ದುಂಬುಡಿ ಇತ್ತಿನ ಇತ್ತಂದ ನಮ್ಮ ಜನ ಆಂಡ ಪೊಸತ್ತಾದಿತ್ತೆ ಮಲ್ಪೇರು ಅವಳು ಮಲ್ಪೇರು ಮೂಲ ಮಲ್ತನದಾನೆ ಅಪ್ಪಂಡ ದುಂಬು ಮಲ್ತಿನಕಲಿಗೆ ಅವಳು ಮಲ್ತೊಂಬೈದಿನ ಅರ್ಥ ಇಜ್ಜ ಅವು ಮಲ್ಪುನ ತೀರಂದೆ ಬಿಡ್ತೀನತ್ತು ವ್ಯವಹಾರ ಅವು ಆಪುಂಡು ಬೊಕ್ಕ ಮೇರ್ ಬನ್ಲೆಕ್ಕ ರಡ್ಡನೇ ಪ್ರಶ್ನೆ ಅಮೆ ಸೂತಕ ದಾದ ಎನ್ನ ಪ್ರಕಾರ ಕವರ್ ಪೂರ ನಮ ಮಲ್ತೊಂದಿನಿ ನಮ್ಮ ಭೂಮಿದ ಪಾಲ್ಗ ಅತನ ಬೊಕ್ಕೊಂಜಕ ಕುಡೊಂಜೆ ಕವರ್ ಮಲ್ತೊಂದಿನಿ ಕುಟುಂಬ ಪಂಡ ನಮ್ಮ ನೆತ್ತೆರಡು ಬೈದಿನ ಸರಿಯಾಯಿನ ಪಾತ್ರ ಹೆರಿಡೇಟರಿ ಹೆರಿಡೇಟರಿ ಇಂದು ಆ ಕುಟುಂಬಡು ಆ ಯಾಯ ಕವರ್ದಾಯೆ ಬೆ ಈಮಿ ಕವರ್ದಾಯೆ ಪನ್ಪಿನವ ಅವು ಅಂದ್ ತಪ್ಪು ತಪ್ಪು ಕುಟುಂಬದ ಸೂತಕ ಬರ್ತದೆ ಮಾತೆರೆಲ್ಲ ಮಾತೆರೆಲ್ಲ ಬರು ಆ ಕವರ್ದ ಸೂತಕ ಅವು ದೂರದ ಕವರ್ ಶೆಟ್ರೆ ಅಂದ್ ಎನ್ನ ಎನ್ನ ಬರಿ ಆ ಬೊಕ್ಕೊಂಜಿ ಕವರ್ಗ ಅವೇ ಬರಿ ಅವೇ ಬರಿ ಪಂಡೆಂಚ ಬರಿಕ್ ಬರಿಕ್ ಮದುವೆ ಆಪುಜಿ ಆಪುಜಿ ಇರೇ ನಕ್ಷತ್ರ ಬೊಕ್ಕ ಜಾತಕ ಗೀತಕ ಇಂಥ ಕಾಲಡ್ ತೂಪುನತ್ತಂದೆ ಒಂಜಿ ಕುಟುಂಬದ ಎನ್ನ ಬರಿತ ಅವೇ ಬರಿತ ಪೊಣ್ಣನ ಎಂಕ್ ಮದುವೆ ಆರ ಬಲ್ಲಿ ಅವು ಇತ್ತ ಎಂಚಿನ ಪಂಡ ನಮ್ಮ ಸೈಂಟಿಫಿಕಲಿ ಅಪ್ರೂವ್ಡ್ ಪಂಡ ಆಪುಜಿ ಪನ್ಪಿನ ಅಂಚಾದ ಬರಿ ಚೇಂಜ್ ಆಪುಜಿ ನೆತ್ತೆರು ಚೇಂಜ್ ಆಪುಜಿ ಅಂಚಾದ ಪುನಗ ಸೂತಕನೆ ಸೂತಕ ಸೂತಕ ಸೂತಕನೆ ಆರು ಪನ್ಲಕ ದೈವಗೆ ಏರು ಮಲ್ಪುನಂಡ ದಾದನ್ ಲೈಕ್ ವ್ಯವಸ್ಥೆ ನಮ್ಮ ಮಲ್ಪೊಡತ್ತಂದೆ ನಮಕ್ ಬೋಡಾದ ನಮ್ಮ ಕುಟುಂಬನು ಇದೇ ನಮ್ಮ ಅಮೆ ಸೂತಕ ಎತ್ತಿನಟ್ಟು ಇನಿಯಾಂಡ ನಮ್ಮ ತುಳುನಾಡು ಕುಟುಂಬ ಒರಿದು ಒಂತೆ ಅಂಡಲ್ಲ ಅಮೆ ಸೂತಕ ಪತ್ತಿನಟ ಹತ್ರ ಒಂತೆ ಕುಟುಂಬ ಒರಿದುಂಡು ಆ ಎನ್ನ ಕುಟುಂಬ ಅವಳುಂಡು ಪನ್ಪುನ ಇಜಿ ಇಜಿನ ದಾಲಾಜಿನ ಓಲಾ ಸಾಹಿತ್ಯರಿಗೆ ಓಲಾ ಪುಟ್ಟಿಯರಿಗೆ ಬಂಡ ಕುಟುಂಬ ಅಡೆಗಡೆಗೆ ಚಿತ್ರ ಎಂಕ್ಲು ದೂರೋಡು ದೂರೋಡು ಎಂಕ್ಲು ಬರೋಲಿಯಾ ಅಂಚ ನಿಜವಾದ ಅಂಚಂದ ಐಕ ಸಾದಿ ಇಜ್ಜ ಸಾದಿ ಉಂಡು ಐಕ ಸಾದಿ ಉಂಡು ಅವು ನಮ್ಮ ಶಾಸ್ತ್ರಗಳುಂಡು ಮತ್ತೆ ವೈದಿಕ ಆಗಲ ದೈವಿಕ ಆಗಲ ಸಾಮ್ಯತೆ ಉಂಟು. 7 ತಲೆಮಾರ ಕರೆಂಡ ಒಂಜಿ ಸೂತಕ ಕರೆಂಡ ಲೆಕ್ಕ ವೈದಿಕೊಡ್ಲವೇ ದೈವಿಕೊಡ್ಲವೇ ಎಂಚಗಂಡ ನಮ್ಮ ಒಂಜಿ 7 ತಲೆಮಾರ ಅಪ್ಪನ ಸೂತಕ ಕರಿವುನ ಕರಿವುನ ಕರಿಪೋಡು ಕರಿಪೋಡು ಏರು ಕರಿಪೋಡು ನಮ್ಮ ಪರಮಾತ್ಮೆ ಪಂಜುರ್ಲಿನ ಉಂಡು ಮಲ್ತದ ನೇಮ ಕೊರ್ತು ಆಯನೆದುರು ಮೂಲದ ರಡ್ಡು ಕವ ವಿಭಾಗ ಉಂಡು ವಿಭಾಗ ಅಕ್ಲೇನು ಒಟ್ಟು ಉಂತದು ದೈವಡ ನಟ್ಟೋಡು ಇಂಚೆಂಚ ಎಂಕ್ಲೆ ತರೆ ಕುಯ್ತನ ಕಾರಗಿಜ್ಜಿ ಕಾರಗಿಜ್ಜಿ ಸೂತಕ ಇಂಚೆಂಚ ಬಾದಿಪುಂಡು ಅಪ್ಪೆ ಇಂಚೆಂಚ ಆತನು ಎಂಕ್ಲೇನು ಪಚ್ಚಡೆ ಪರ್ತದು ಕುಟುಂಬ ರಡ್ಡು ಮಲ್ತು ಕೊರಡು ನಟ್ಟೋಡು. ಅವು ಒಂಜಿ ಬೊಲ್ದು ವಸ್ತ್ರ ಮಡಿವಾಳ ಕುಂಟು ಮಡ್ಡೆಲೆ ಅಡೆಗೆ ಬರ್ಪೆ ಅವೇನು ಪತದು ದೈವ ಪಚ್ಚಡೆ ಪರ್ತದು ನನ ಅಪುಂಜಿನ ಕುಟುಂಬ ತುಂಗನ ಕುಟುಂಬ ಕುಟುಂಬ ಅತ್ತಂಡ ಮೈರನ ಕುಟುಂಬ ಲಿಂಗುನ ಕುಟುಂಬ ನಿಖಲ್ನ ನಿಕ್ಕುಲು ಮುಡಿಪು ಬೇತೆ ದೈವ ಬೇತೆ ನಿಖಲ ಕುಟುಂಬ ಬೇತೆ ನಿಖಲ್ನ ಬೇತೆ ನಾಗ ಮೂಲಸ್ಥಾನ ಒಂಜಿ ಒಂಜಿ ಅದ ಬೇದ ನಿಖುಲು ಬೇತೆ ಆರಾಧನೆ ಅಕಲ್ನ ಸೂತಕ ನಿಖಲ ನಿಖಲ್ನ ಸೂತಕ ಅಕಲೆಗಿಜ್ಜಿ ನಿಖಲ್ನ ಸೂತಕ ಕರಿದು ಸೇರಿದಂಡ ದೋಸೆಜ್ಜಿ ಪಣಪುನ ದೈವದ ಅಪ್ಪನಿಡ ಬರೋಡು ಬರೋಡು ಆಗ ಪಚ್ಚಡೆ ಪರ್ತು ಕುಟುಂಬ ರಡ್ಡು ಮಲ್ಪುನ ಕಟ್ಟು ಇತ್ತೆ ದಾದಂದೆ ಐಕ ಸಾಧ್ಯ ಉಂಡು. ಒಂಜಿ ವೇಳೆ ಆದ್ಯಾಹಾರ ಮಲ್ಪೆರೆ ಹಕ್ಕಿಜ್ಜ ಉಂಡು 7 5 ಜಬುಡವಲ್ಲಿ ಯಜಮಾನ್ರೆ 12 12 ಪೆದ್ದುನ ಕಾಲೋಡು ಕಾಲೋಡು 7 ಇತ್ತು 7 ಇತ್ತು ಇತ್ತೆ ಒಂಜಿ ರಡ್ಡು ಇಟ್ಟ ಅನಗ ಅವು 5 ಜಬುಡವಡು ದಾದಕ್ಕೆ ಆತು ಸೂತಕ ಎಂಚ ಬರಬಿಂಡೆ ಆತು ಸೂತಕ ಬರೊಡ್ಡ ನಮ್ಮ ತತ್ತದ ಅಂದ ಲೆಕ್ಕ ನಮ್ಮ ತಪ್ಪು ಅಂದ ಲೆಕ್ಕ ಅಂಚೆ 7 ತಲೆಮಾರದ ಲೆಕ್ಕಾಚಾರ ಪಾಡದು 5 ಒಕ್ಕ 7 ತಲೆಮಾರದೊಕ್ಕ ನಮ್ಮ ಕುಟುಂಬ ರಡ್ಡು ಮಲ್ಪನಂಚೆತ್ತನ ಹಕ್ಕುಂಡು ಹಕ್ಕುಂಡು ಆ ಪದ್ಧತಿ ಉಂಡು. ಅಂಡ್ ಎಂಚ ಇಂಚ ಇಂಚ ಒಂಜಿ ಕ್ಷೇತ್ರುಡು ದೇವಸ್ಥಾನಡು ಒಂಜಿ ಕಟ್ಟು ಪಗಪಡು ಕ್ರಮ ಎಂಚ 12 ವರ್ಷ 12 ಬ್ರಹ್ಮಕಲಶದ ದೈವದ ಕೊಡಿಯಟ್ಟು ಒಂಜಿ ಕಟ್ಟು ಪಗಟ ಕ್ರಮ ಎಂಚ ಧರ್ಮ ನಿಯಮ ಧರ್ಮ ನಿಯಮ ಕೊರ್ದು ಪಗಪುನಂಚೆತ್ತನ ಅವಲ ಅನಿವಾರ್ಯ ಅವು ಸಾಧ್ಯ ಜಿನ್ನ ಮಾತ್ರ ಅನಿವಾರ್ಯ ಮಾತ್ರ ಅವೇ ಕ್ರಮ ಉಂಡು ಪಂಡದ ಏನು ಮಲ್ಪೆರ ಅಲಕ್ಕ ಎಂಕು ಬೋಡು ಪಂಡದ ಬೋಡಾದ ಪಗಪೆರೆ ಅವ ಆಪನ ಕ್ರಮ ಒಂದು ಸರಿಯತ್ತೆ ಅಂಬನ್ಪನೈತೆ ನಮ್ಮ ಸರಿ ಸರಿ ಅದೇ ಅನಿವಾರ್ಯವಾದ ಅಂಚ ಮಲ್ಪನ ಉಂಡು ಅಂಡ ಏರ್ಲ ಆ ನೆಕ್ ಕೈ ಬಾಡ್ರೆ ಪೋಪುಜೇರಿ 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 ಆಪದ್ ಧರ್ಮ ಪರಂಪರ ಪರಿಸ್ಥಿತಿ ಅವೇನಿತ್ತೆ ಕೆಲವುದಾದ ಗೊತ್ತುಂಡೆ ಯಜಮಾನ್ರೆ ಓವು ಪೂರ್ವ ಕಟ್ಲೆಡು ಕ್ರಮ ದೈವದ ಪ್ರಮಾಣೀಕೃತವಾದ ಉಂಡ ಅವೇನು ಮಲ್ಪುಜೇರಿ ಏನು ಮಲ್ಪುಜೇರಿ ಬೊಕ್ಕ ಬಾಕಿ ಓಲ ಪ್ರಮ ಅವ್ಲ ಆತನ ಮೂಲ ಮಲ್ಪೇರು. ಅವ್ಲ ಆತನ ಮೂಲ ಅಲ್ಪ ಅಂಚ. ಅವು ಮಲ್ಪೇರು. ಅವು ಮಲ್ಪೇರು. ಅವಳು ಕಾಂಕ್ರೀಟ್ ಬಾರ್ದೇರಿಗೆ. ಕಾಂಕ್ರೀಟ್ ಪಾಡ್ದೇರು. ನಮ್ಮ ಪಾಡ್ಗೈತ ರಡ್ಡು ಬಟ್ಟು ಬಾಡಗ ಅವಳು ಬರ್ರೆ ಕಟ್ಟದೇರಿಗೆ ನಮ್ಮ ಕಟ್ಟಗ. ಅವಳು ಕಾಂಕ್ರೀಟ್ ಚಪ್ಪರ ಬಾಡ್ದೇರಿಗೆ ನಮ್ಮ ಕಟ್ಟಗ. ಅವಳು ಈ ಕಟ್ಟನ್ನು ಪೂರ್ವಕಟ್ಟು ಕೆಪ್ಲ ಪೂಟು ನಡತೊಂದುಂಡು. ನಡ್ತುಂಡು. ಅವು ಅವು ಬೊಡ್ಚಿ. ಹಾಂ, ಅವು ಬೊಡ್ಚಿ. ಬೊಕ್ಕ ತುಲೆ ಕೆಲವೊಂಜಿ ಕ್ಷೇತ್ರ ಮೂಲ ವ್ಯವಸ್ಥೆಡುಂಡು. ಆ ವ್ಯವಸ್ಥೆಯನ್ನು ಇತ್ತೆ ತಕ್ಕಲು ತಪ್ಪಾರೆ ಅಪ್ಪುಜಿ. ಆಪುಜಿ ಆಪುಜಿ. ಇತ್ತೆ ಪನ್ನುಲಿ ಬೈಲೆ ಪನೊಲ್ಲಿ ಬೈಲ ಅಂದು. ಪಾದೆ ಕಲ್ಲಡೆ ಉಂಡು. ಉಂಡು. ಇನಿಕ್ಕಲ ಪಾದೆ ಕಲ್ಲು. ಅಂದು. ತೂನಗನೆ ರೋಮಾಂಚನ ಕಾರ್ಣಿಕ ಉಪ್ಪೆರೆ ಕಾರಣನೇ ಅವ್ವೆ. ಕಾರಣವೇ ಮೂಲ ಮೂಲ ಬುಡಂದಿನಟ್ಟೆ ಕಾರಣ. ಮೂಲ ಬುಡಂದಿ ನೆಟ್ಟುಂಡು. ಇನಿ ಬೋಡಾದು ಸೋಕು ಸೋಕುದ ಕೆತ್ತದು ಪದ್ಮ ಕಲ್ಲು ಪೂರ ಪದ್ಮ ಕಣತ್ ದೀವಲಿ. ಅಂಡ ಆ ಕಲ್ಲುಗಿತ್ತಿನ ಕಾಟ್ ಕಾಟ್ ಕಲ್ಲು ಇತ್ತಿನ ಅಂಚಿನ ತಾಕತ್ತು. ತಾಕತ್ತು ಉಂಡು. ಆತಕ್ ಆತ ಮೈಮೆಂಡ ಅಂದ ಅಂದು. ಅವೇನು ಆತ ಕಾರ್ಣಿಕ ಮೇರೆ ಪುನಃ ನಮ್ಮ ಈ ಬಂಗಾರದ ತೆತ್ತಿ ಕೊರ್ಪುನ ಕೋರಿದ ಅಂದು ಬಂಜಿದಿಗೆ ನಲ್ಲಾದ ಬಂಗಾರ ದೆಪ್ಪುಗವಂಡ ಎಲ್ಲ ದಿನ ಕೋರಿಯ ಇಜ್ಜನ್ ಲೆಕ್ಕ ಅಂದು ದೈವಳೆ ಬೀರ ಬೋಯರೆ. ವರಣ ದೆಪ್ಪುಗ ಅಂದು. ದೈವಳೆ ಪೀರ ಪೋಯರೆ ಯಾವ ಐಕ್ ಬೋಡಾದು ಕಟ್ಟು ತಪ್ಪು ನಂಚೆತ್ತನ ಕ್ರಮಕ್ಲೇನು ನಮ್ಮ ಮಲ್ಪೆರೆ ಬಲ್ಲಿ.